ಮತ್ತೊಂದು ಕರೆ ಇದೆ. ಹಲೋ ಸರ್, ನಮಸ್ತೆ. ನಮಸ್ತೆ. ನಮಸ್ತೆ ಸರ್, ತಮ್ಮ ಹೆಸರುಲಿಂದ ಸರ್? ನಾನು ಮೊಹಮ್ಮದ್ ಮುಸ್ತಫಾ ಜೋಕಟ್ಟೆ ಅಂತ ಹೇಳಿ. ನಮಸ್ತೆ ನಮಸ್ತೆ ಸರ್, ಮಾತಾಡಿ ಸರ್. ಮೊಹಮ್ಮದ್, ನಾನು ಈಗ ಬೀಚ್ ರೋಡ್ ಅಲ್ಲಿ ಇರೋದು. ಅಲ್ಲಿ ದೈವ ಕೆಲಸ ಮಾಡುವಂತ ಒಳ್ಳೆ ಒಂದು ವ್ಯಕ್ತಿ ಇದ್ದಾರೆ, ಅವರನ್ನ ನೋಡಿ ನನಗೆ ಪರಿಚಯ ಇದೆ, ಹೆಸರು ಬರುದಿಲ್ಲ. ಮತ್ತೆ 3 ಜನ ಗೆಸ್ಟ್ ಗಳಿಗೂ ನಮಸ್ಕಾರ. ಆದ್ರೆ ವಿಷಯ ಏನು ಅಂತ ಹೇಳಿದ್ರೆ, ಅವರು ಜೋಕಟ್ಟೆಗೆ ಬಂದಿರಬಹುದು. ಜೋಕಟ್ಟೆಯಲ್ಲಿ ಒಂದು ಮುಸ್ಲಿಂ ಜಾಗದಲ್ಲಿ 2 ದಿವಸ ದೈವದ ಇದಾಗ್ತದೆ. ಇದೇ ಪಂಜೊಲ್ಲಿ ಕೋಡ್ದಬ್ಬು ಕೋಲ ಅಂತ ಹೇಳಿ ಆ ಜಾಗ ಇವತ್ತು ಸಹ ಮುಸ್ಲಿಮರ ಕೈಯಲ್ಲಿದೆ. ನನ್ನ ಪಕ್ಕದ ಮನೆ, ನಾವು ಆಟ ಆಡುವಂತ ಜಾಗ. ಆದ್ರೆ 2 ದಿವಸದಲ್ಲಿ ಅವರು ಏನು ಮಾಡುದಿಲ್ಲ. 2 ದಿವಸದಲ್ಲಿ ಕೆಲಸ ಆಗ್ತದೆ. ಆದ್ರೆ ಯಾರು ಏನ್ ಹೇಳಿದ್ರು ಅವನನ್ನು ಅಲ್ಲಿಗೆ ಕರೆದು ತರುವುದೇ ದೈವ. ಯಾರೇ ಆಗ್ಲಿ ಅವನು ಇದಿರ್ಲಿ. ಇದು ಈಗ ಸಹ ಇದೆ. ಅವರಿಗೆ ಸ್ಯಾರಿಗೆ ಗೊತ್ತಿರ್ಬೋದು. ಇತ್ತೆಲ್ಲ ಉಂಡು ಅವಳು ಬೇಲೆ ನಡಪುಂಡು ಅವು ಆ ಪೊರ್ತುಗು ಐತ ಒಂಜಿ ಕಾರ್ನಿಕ ಐತ ಒಂಜಿ ಇಂದು ಪಂಡ ದಯಪಂಡ ಯಾನ್ ತೂತಿನ ಅಂಕಲು ಎತ್ತು ಅವಳು ಪಂಡ ಎಂಕಲ್ನ ಬ್ರಿಟಿಷರ ಕಾಲದ ಎನ್ನ ಸರ್ಕಾರ ಉಕ್ಕಿಯಲ್ಲಿ ಬಂದೆ ಎಂಕ್ಲೆ ಪುದಾರು ಅಲ್ಪನೆ ಬತ್ತದಕ್ಕಲು ಎಂಕಲ್ನ ಇದು ನೀರು ಒಯ್ತದು ಮೀದು ಅವ್ಳು ಗಗ್ಗಾರ ಕಟ್ಟೋಡು ದಾಲಾಂಡ್ಲ ಒಂಚೂರು ಅವ್ಳು ದಾಲಾಂಡ್ಲ ಅಕ್ಲು ಡ್ರಿಂಕ್ಸ್ ಮಲ್ತಿನ ಹಿಂದಕ್ಕೆ ಎನ್ನ ಕನ್ನೆದುಡು ಹಾಕ್ಲಿಕ್ಕೆ ದೈವ ಗುರ್ತಿಜಿ ಬೇರೆ ಕಟ್ಟು ನಕಲು ಕೋಲ ಕಟ್ಟು ನಕ್ಲೆಕ್ಲ ಕಲ್ಪಾದಿನ ಜಾಗವು ಅಡೆಗೆ ರಾವುಗಳಿಗೆ ನಿಲಾತಿನ ಜಾಗ ಬಂದಲ ಇನ್ನೊಂದು ಅಲ್ಪ ಮಂಡೆ ಬಣ್ಣ ಪಾರ್ದುಂಡತೆ ಎನ್ನ ಲೈಫುಡು ಬಣ್ಣ ಪಾರ್ದು ಈ ಸತಿ ಯಾನ್ ಪೋನ್ ಬೀಚ್ ರೋಡ್ ಇತ್ತ ನೆಲದುಲ್ಲ ಯಾನು ಇಲ್ಲುಂಡನ್ನ ಇತ್ತಲ್ಲ ಅಂಡ ಯಾನು ಈ ಸತಿ ಕೋಲ ತುಯಾರದು ಪೋದಿತ್ತ ಅಂಡ ಅವಳುಂಡತೆ ಬಣ್ಣ ಪಾರ್ದು ಲಾವುಗಳಿಗೆ ಲಕ್ಕದುಪ್ಪ ಅಂದ ಅವಳು ಟಾಮಣಗ ಅವಳು ಇನ್ನಾದುಪ್ಪನಿ ಆರ್ ಚಾರಿಗೆ ಪೂರ ಗೊತ್ತುಪ್ಪು ಆರ್ ಎಂಕ್ ಇದ್ರ ಬಗ್ಗೆ ಪಂಡ ಏರವರಿ ಬಕ್ಲಿಯ ಬಂದು ಆ ದೈವದ ಹಿಂದೇನು ಕಲೆನು ಏರಕ್ಲ ಹೆಂಚಿನಲ್ಲ ಮಲ್ಪರಪ್ಪಿ ಅವು ನಮ್ಮ ತುಳುನಾಡ್ದ ಅವು ನಮ್ಮ ಪಡೆಯೊಂದು ಬತ್ತಿನ ಒಂಜಿ ತುಳುನಾಡು ಬಂತು ನೋಡತ್ತೆ ಏರ್ನ ಲಾಭ ದಾಲನ ಮಲ್ಪಾಡಿ ಯಾನ್ ಮಾತೇನಟ್ಟಿಗೆ ಬೆರೆದು ಎಂಕ್ಲ ಜಾಲ್ದು ವಿಜ ವಿಟ್ಟಲ್ಲ ಭಜನ ಮಂದಿರ ಎಂಕುಲು ಉಂಡತೆ ಎಂಕ್ಲು ಇನಿಕ್ಲ ಒಂಜಪ್ಪ ಜೋಕುಲ್ಲ ಕೌಲ್ಲ ಓಲ್ಲ ಉಪ್ಪ ಎಂಕ್ ದಾಲ ಬೇಜಾರು ಜಾಂಡ ಏರೆ ಅವಡಿ ಆ ಏರಾವರಿ ಬಗ್ಲೆ ಬಂದೆ ನಮ್ಮ ತುಳುನಾಡುಗದಾಲ ಬಂಡ ನಮ್ಮ ತುಳುನಾಡು ಪುಟ್ಟಿನಕಲು ಎಮ್ಮೆದಕಲು ಅವ್ರ ಭಾಗ್ಯ ಬೋಡು ಅಂಚಾದಿ ಆಯನ ಅತ್ತಿ ಆಯನ ಅಪದ ಇಲ್ಲ ಆ ಸನ್ನಿಧಿಗೆ ಪಂಜುರ್ಲು ಲೆತ ಬರ್ಪಿನಿ ಐಕದಾಲ ಎಲ್ಲ ಇನ್ಮಾಲ್ ಪಡಿಸಿ ಆರ್ ಪನ್ಲೆಗ ಸಾರ್ ಪನ್ಲೆಗ ಆಯ್ದ ಮಾನಸಿಕ ದಾರನ ಬಗ್ಲಿ ಅನ್ನೋದನ್ನ ಗೊತ್ತಿಜಿ ಅಂಡ ಇಂದು ಮಸ್ತ್ ಎನೆಲ್ಲ ಮುನಾನಿ ಜೋಕುಲ್ ಎತ್ತರಿ ಪಿಕ್ಚರ್ ಬೇರೆ ಹೆಂಗ ರಾತ್ರಿ ಡಾಪುಜಿ ನಿಜ ಬಂಡೆ ಓಕೆ ಥ್ಯಾಂಕ್ ಯು ಎಲ್ಲ ಗೊತ್ತು ಮಹಮ್ಮದ್ರೆ ಒಂಚೂರು ಅಂತಲೇ ಮಹಮ್ಮದ್ರೆ ಇರೆಗ್ಲೆ ಈ ಪಿಕ್ಚರ್ ತೀಯರೆ ಇಷ್ಟ ಉಂಡು ಇರೆಗ್ಲೆ ಈ ಪಿಕ್ಚರ್ ತೀಯರೆ ಇಷ್ಟ ಉಂಡು ಮಹಮ್ಮದ್ರೆ ಓ ಏಪ್ಪಲ್ಲ ಪಿಕ್ಚರ್ ಓಲ ಬಿಡು ಐದು ಕೊಂಚ ಪಾತೆರ ಪಂಡರ್ ಪಂಜುಡ್ಲ ಎತ್ತೊಂಬರ್ಪಿನ ಬರ್ಪುನೆ ಅತೆ ಇದಿ ಸರ್ ಇದಿ ಬಾರಿ ಖುಷಿ ಅಂಡ ಪಾತೆರ್ದ ಈ ಸತಿ ಅಂಕಲ್ನ ಜಾಲ್ಡ್ ಕ್ವಾಲನಗ ಈ ಸತಿ ಅಂಕಲ್ನ ಕ್ವಾಲನಗ ಅವ್ಲು ಪಂಡೇರು ಒಂಜಿ 2 ಗ್ರೂಪ್ ಆಗ್ತಲ್ಲಿ ಆರೇಕ್ ಸಾರು ಗೊತ್ತುನದನ್ನ ಅವ್ಲು ಗ್ರೂಪ್ ಆದಿ ಅಕ್ಲ ಹಿಂದೇಟ ಉಲಾಯಿಡ್ ಗುತ್ತು ತಕ್ಲು ಪಂಡ ಗುತ್ತು ತಕ್ಲೆಕ್ಲ 2 ಪಾರ್ಟಿ ಅದು ಅವಳು ಸರಿ ಸರಿ ಓಕೆ ಓಕೆ ಸರಿ ಸರಿ ಪಂಡೆ ಪಲ್ಲೆ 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 ಪಂಪದಾರ ಐಕ್ ಕ್ವಾಲ ಮಲ್ಪಾರ ಬುಡೋರ್ತಿ ಬಂದು ಆ ಇಲ್ಲದಕ್ಕಲ ಬತ್ತು ಪಂಡೆ ಐಕ್ ಅಕ್ಕಲು ಮಣಿಸಿದೆ ಕ್ವಾಲ ರೆಡಿ ಆಯ್ನ ನೋಟಿಸ್ ಕಂತ ಫಸ್ಟ್ ಕಾಕಡಿ ಗೊರ್ಪಿನ ಅಲ್ಪದ ಒಂಜಿ ಜನ ಉಂಡು 6 ಬತ್ತದು ಅಕ್ಕಲು ಗುತ್ತಿನ ಅಕ್ಕಲು ಬತ್ತೇರಿ ಎಂಕಲು ರಡ್ದಿಂದ ಕ್ವಾಲ ಗೊಬ್ಬ ನಿಕ್ಕಲು ಏರು ಕ್ವಾಲ ಮಲ್ಪೊಟ್ಟಿ ಪಂತೇರಿ ಬಂದು ಎಲ್ಲೆ ಹುಡುಗಿ ಮದ್ಮೇಲೆ ಆದ ಜಾಗ పొదుపు ಆಯ ಪಂಡೆ ಅಂಚ 6 ತೀರ್ ಪೋತೇರಿ ಮಲ್ಲ ಇಲ್ಲುಂಡು 6 ಪಂಡೇರು 7 ಪಂಡೇರು ದಾಲ ನಿಕ್ಕಲ ಕ್ವಾಲ ಅವು ಬಡ ಅಕ್ಲಾತೆ ಪೋಯರು ಅವಳು ಈ ಸತ್ಯದ ಜನಲ ಆಂಡಿ ಆ ನೈಕಾದೆ ಪೋದಿದ್ದೆ ಅವಳು ಆಂಡ ಒಂಜಿ ಎನ್ನ ಜಾಲ್ ಎಂಕುಲು ಗೊಬ್ಬುದ ತುಂಬು ಪಂಡ್ರೆ ಬಲ್ಲಿ ಅನ್ನ ಅಂದಲ ತುಂಬು ಆ ದಿನದಿಂದ ಕೊರಗನೆ ಬಂದಿದ್ದಾರೆ 6 ಬತ್ತದು ದಿನದಿಂದ ಎಂಕಲ್ನ ಹಪ್ಪನ ಹಾಕಲ್ಲ ಎಂಕಲ್ನ ಪಲಿನ ಹಾಕಲ್ಲ ಎನ್ನ ಎಲ್ಲೇ ಪ್ರಾಯದಲ್ಲಿ ಅವಳು ಒಂಚೂರು ಜಾಗ್ರತೆ ಮಾಡ್ತಾರೆ ಪಂಡ ಅಪ್ಪಗ ಇರೇ ಗೊತ್ತು ಸಂದಾಸು ಪೂರೈಸಿದ ಅಂದ್ರೆ ಗುಡ್ಡೆ ಹೋಗಿನ ಕಂಡವು ಆಂಡಲ ಆಯ್ಕೆ ಆ ಟೈಮ್ ಪಣಂದಿದ್ದಾರೆ ಆಂಡ ಇನಿ ಮುಟ್ಟ ಎನ್ನ ಅನ್ನ ಒಂಜಿ ಸೀಕಾಂದು ಮಸ್ತ್ ಜಾಗಕ್ಕೆ ಎಂಕಲ್ ಪೋತ ಆಂಡ ಆ ಜಾಗದ ದಾಲಾಂಡ ಒಂಜಿ ಮಿಸ್ಟಿಕ್ ಎಂಕಲ್ನ ಯಾನು ಪೋತಿನ ಓಲ್ಲ ಇನಿ ಮುಟ್ಟ ಪಂಡು ದಯಪಣ್ಣ ಏರ್ಲ ಅನ್ಯ ಮಲ್ತಿನ ಅವ್ಳು ಬುಡ್ತಿಲ್ಲ ಇಕ್ಲ ಗುರುವಾರ ಅಂಗಾರದನಿ ಅವ್ಳು ಮಾರಿ ಪೂಜಾ ಪುಂಡು ಬುಧವಾರ ಗುರುವಾರದನಿ ರಾತ್ರಿ ಇನ್ನಿತ ರಾತ್ರಿ ಎಡ್ಡ ದಿನ ಇನ್ನಿತ ರಾತ್ರಿಡೆ ಅವಳು
ಪ್ರಜ್ಞೆ ದಿನದ ಬಯ್ಯದ ಕೋಲಾಪಿನ ಬಯ್ಯ ಬಂಡ ಇಜ ಬಾಂಡ 4 ಗಂಟೆಗೆ ಸುರಾವಂಗಿತ್ತು ಎನ್ನ ನೆನಪು ಎನ್ನ ಬಾಲದ ಪ್ರಾಯೋಡಿ ಅನಿಸ್ತಲ್ಲ ಎನ್ನ ಯಾನ್ ಎಂಕ್ ನೆನಪು ನಾನು ಅವು ಆದ ಎನ್ಮ ಗಂಟೆ ಇಂಚ ಮಾತಬಹುದು ಓಕೆ ಸರ್ ಓಕೆ ಥ್ಯಾಂಕ್ ಯು ಸೊಲ್ಮೇಲೆ ಸರ್ ಮಾಮದರೇ ಭಾರಿ ಖುಷಿ ಅಂಡ್ ಸರ್ ಇರ್ನ ಪಾತ್ರನ ಈ ಪಾತ್ರ ಏರ್ಪಂಡಿರು ಚೇತನ್ ಪನ್ಪಿನಾರ್ ಆರು ಧರ್ಮದ ನಡುಟು ఆయన పుడాపెరత్వీయర్ అండ్ ఇరు ముసల్మాన ధర్మ అడితದ ದೈವದ ಶಕ್ತಿನ ಭಾರಿ ಕೈತಳ್ಳು ತೂತಾರ ಐತ ಕಾಣಿಕನ್ ಕೈತಳ್ಳು ತೂತಾರ ಭಾರಿ ಪುರ್ಲದ ಬತ್ತರ ಸರ್ ಬಹುಶಃ ಇರೇಗ ಪಂದಿನ ಅಂದ್ ಆರ್ ಅತ್ತೆ ಸರ್ ಗೊತ್ತನೆ ಒಂದು ಪರಂಗಿ ಬೇಟೆಡ್ ಇಂಕ್ಲ ನೇಮ ಕಟ್ಪುನ ಸರಿ ಪಡದು ಆರ ಒಂಜಿ ವಿಷಯ ಬಂದಿರು ಕಾಟಿ ಬಲ್ಲಡ ಆರು ಪಣ್ಣ ಬಾಕಿ ಐಕ್ ಜಾಗೆ ಸಂಬಂಧಪಟ್ಟಿನ ಶಕ್ತಿಲು ಅರೆಡ ಬೇತೆ ಒಂಜಿ ಸಮುದಾಯದ ಕಲ್ಲ ಅಲ್ಪ ಕಟ್ಟು ಇರ್ತದೆ ಅತೆ ಬಾರಿ ಒಂಜಿ ಗೌರವ ಉಂಡರೆ ಆ ಒಂಜಿ ವಿಚಾರದ ಬಿಡಗಾರ ಅತೆ ಅನುಭವ ಮಲ್ದೆ